ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 16/6/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕಲೆ ಏರು ಸುರುಸುರುಕು ಭಕ್ತಿನ ಸುರುಮಲ್ಪೆರೋ ಏರು ನಂಬರ್ 1 ಪೂಜ್ಯ ದುಲ್ಲೆರು 5 ಒಕ್ಕ ಪೂಜಾರಿಯ ಪೆರೋ ಆ ರಥೋಟೆ ಬಾಬಾ ಬರ್ಪೆರು. ಈ ರಹಸ್ಯನು ಮಾತೆರೆಗಳ ಸ್ಪಷ್ಟ ಮಲ್ತು ತೆರಿಪಲೆ. ಪ್ರಶ್ನೆ: ಬಾಬಾ ತಮ್ಮ ವಾರಸ್ದಾರ ಜೋಕ್ಲೆಗೆ ವಾ ಆಸ್ತಿನ ಕೊರ್ರೆ ಬೈದೇರು. ಉತ್ತರ: ಬಾಬಾ ಸುಖ ಶಾಂತಿ ಬೊಕ್ಕ ಪ್ರೇಮದ ಸಾಗರ ಆದುಲ್ಲೇರು. ಪೂರ್ಣ ಖಜಾನೆನ ವಿಲ್ ಮಲ್ಪೇರು. ಈ ರೀತಿ ವಿಲ್ ಮಲ್ಪೇರು ಐನು 21 ಜನ್ಮ ಮುಟ್ಟಲ ನಿಕುಲು ತಿನ್ನೊಂದುಪ್ಪರು ಆಂಡಲ ಸಹಾವು ಮುಗಿಯುಜಿ. ನಿಕ್ಲೆನ ಕವಡೆರ್ದು ವಜ್ರ ಸಮಾನ ಅದು ಮಲ್ಪೇರು ನಿಕುಲು ಬಾಬನ ಪೂರ್ಣ ಖಜಾನೆನ ಯೋಗ ಬಲೊಡ್ದು ಪಡೆಪರು. ಯೋಗದ ವಿನಃ ಖಜಾನೆ ಪ್ರಾಪ್ತಿಯರೆ ಸಾಧ್ಯ ಇಜ್ಜಿ. ಓಂ ಶಾಂತಿ. ಶಿವಭಗವನ್ ವಾಚ ಇತ್ತೆ ಶಿವ ಭಗವಂತನು ಮಾತೆರ್ಲ ಮಾನ್ಯ ಮಲ್ಪೆರು. ಒರಿಯ ನಿರಾಕಾರ ಶಿವ ಆದುಲ್ಲೆರು. ಮಾತೆರ್ಲರೇನು ಪೂಜೆ ಮಲ್ಪೆರು. ಒರಿ ಲೆಕ್ಕನೆ ಏರ್ ಮಾತ ದೇಹದಾರಿಲುಲ್ಲೆರೋ ಆಕ್ಲೆಗ್ ಸಾಕಾರ ರೂಪ ಉಂಡು. ಸುರುಕ ಆತ್ಮ ನಿರಾಕಾರ ಆದಿತ್ತಂಡು 5 ಬಕ್ಕ ಸಾಕಾರಿ ರೂಪನು ಧಾರಣೆ ಮಲ್ಪುಂಡು. ಸಾಕಾರ ಆಪುಂಡು ಪಂಡ ಶರೀರುಡು ಪ್ರವೇಶ ಮಲ್ಪುನ ಗಾಯಿತ ಪಾತ್ರ ನಡಪುಂಡು. ಮೂಲವತನೊಡಂತೂ ಒವ್ವೆ ಪಾತ್ರ ನರಪುಜಿ. ಎಂಚ ಪಾತ್ರಧಾರಿಲು ಇಲ್ಲಲು ಪುನಗ ನಾಟಕದ ಪಾತ್ರ ಒಪ್ಪುಜಿ. ಸ್ಟೇಜ್ದ ಮಿತ್ತು ಬನ್ನಗ ಪಾತ್ರನ ಅಭಿನಯ ಮಲ್ಪೆರು. ಮಾತಲ ಪಾತ್ರದ ಮಿತ್ತು ಆಧಾರಿತವಾದುಂಡು. ಆತ್ಮಲೆಡ ಒವ್ವೆ ವ್ಯತ್ಯಾಸ ಒಪ್ಪುಜಿ. ಎಂಚ ನಿಕುಲು ಜೋಕುಲು ಆತ್ಮಲೋ ಅಂಚೆನೆ ಬೆರ್ಲ ಆತ್ಮ ಆದುಲ್ಲೆರು. ಬಾಬಾ ಪರಂ ಆತ್ಮ ಎಂಚಿನ ಮಲ್ಪೆರು. ಆರ್ನ ಕರ್ತವ್ಯದಾದ ಐನು ತೆರಿಯುನಡಾಪುಂಡು. ಕೆಲವರು ರಾಷ್ಟ್ರಪತಿಯಾದುಪ್ಪೇರು, ರಾಜರಾಪೇರು. ಇಂದು ಆತ್ಮದ ವೃತ್ತಿಯಾದುಂಡತೆ. ಅಂಚೆನೆ ಮೊಕುಲು ಪವಿತ್ರ ದೇವತೆ ಆದುಲ್ಲೇರು. ಆಯ್ನೆರ್ದವರ ಮೊಕ್ಲಿನ ಪೂಜೆ ಮಲ್ಪೊಡಾಪುಂಡು. ಇತ್ತನಿಕುಲು ಸಹ ತೆರಿವರು. ಈ ವಿದ್ಯೆನು ಓದುದು ಲಕ್ಷ್ಮೀನಾರಾಯಣರು ವಿಶ್ವಗೂ ಮಾಲಿಕೆರು ಏರು ಮಲ್ತೆರು. ಪರಮಾತ್ಮೆ ನಿಕುಲು ಆತ್ಮಲ ಸಹ ಓದೊಂದುಲ್ಲರು. ಅಂಡ ಹೆಮ್ಮೆದ ಪಾತೆರದಾದ ಪಂಡ ಬಾಬಾ ಪತ್ತದು ನಿಕುಲು ಜೋಕ್ಲೆಗ್ ಓದವೆರು. ಬೊಕ್ಕ ರಾಜಯೋಗವನ್ನು ಕಲ್ಪವೆರು. ಇಂದು ಏತು ಸಹಜವಾದುಂಡು. ಇಂದಕ್ಕೆ ರಾಜಯೋಗ ಪಂದು ಪನೊಡಾಪುಂಡು. ಬಾಬನು ನೆನಪು ಮಲ್ಪುನೆರ್ದವರ ಇಂಕುಲು ಸತೋ ಪ್ರಧಾನ ಆದು ಬುಡ್ಪ ಬಾಬಾ ಅಂತೂ ಸತೋ ಪ್ರಧಾನ ಆದೇ ಉಳ್ಳೇರು. ಅರೆಗೆ ಏತುಂಜಿ ಮಹಿಮೆ ಮಲ್ಪೇರು. ಭಕ್ತಿ ಮಾರ್ಗೊಡು ಪೇರು ಪೂನು ಅರ್ಪಣೆ ಮಲ್ಪೇರು. ಎಂಚಿನಲ ಪರಿಚಯ ಇಜ್ಜಿ. ದೇವತೆలను ಪೂಜೆ ಮಲ್ಪೇರು. ಶಿವಲಿಂಗದ ಮಿತ್ತುಲ ಸಹ ಪೇರುನು ಪಾಡುವೆರು. ಅಂಡ ಅಕ್ಲೆಗೆ ಎಂಚಿನಲ ಗೊತ್ತಿಜ್ಜಿ. ದೇವತೆ ಅಂಡಲ ರಾಜ್ಯಭಾರ ಮಲ್ತೇರು ಕೂಡ ಶಿವನ ಮಿತ್ತು ಪೂಕುಲೆನ್ ದಾಯಕ ಪಾಡುವೆರು. ಅಕುಲು ವಾ ಕರ್ತವ್ಯನು ಮಲ್ತಿನ ಕಾರಣ ಈ ತೊಂಜಿ ಪೂಜೆ ಮಲ್ಪೇರು. ದೇವತೆಲ್ನ ಬಗ್ಗೆ ಅಂತೂ ಅಕುಲು ಸ್ವರ್ಗದ ಮಾಲೀಕ ಆದುಲ್ಲೇರು ಪಂದು ತೆರಿದೇರು. ಅಂಡ ಅಕ್ಲೆನ್ ಈ ರೀತಿ ಮಲ್ತಿನ ಅಕುಲು ಏರು ಪನ್ಪುನೆನು ತೆರಿಯೊಂದಿಜೀರು. ಶಿವನ ಪೂಜೆನ್ಲ ಮಲ್ಪೇರು. ಅಂಡ ಬೇರು ಭಗವಂತೆ ಪಂದು ಅಕಲ್ನ ಬುದ್ಧಿರಿಜ್ಜಿ. ಭಗವಂತೆ ಈ ದೇವತೆಲ್ನ ಈ ರೀತಿ ಮಲ್ತಿದೇರು. ಏತೊಂಜಿ ಭಕ್ತಿ ಮಲ್ಪೇರು. ಅಂಡ ಎಂಚಿನಲ ಗೊತ್ತಿಜ್ಜಿ. ನಿಕುಲ ಸಹ ಶಿವನ ಪೂಜೆನು ಮಲ್ತಿದ್ವರು. ಇತ್ತೆ ನಿಕಲೆಗ್ ತಿಳುವಳಿಕೆ ಉಂಡು. ಸುರುಕು ಎಂಚಿನಲ ತೆರಿದಿಜ್ಜಂಡು. ಅಕಲ್ನ ಕರ್ತವ್ಯದಾದ ವಾ ಸುಖನು ಕೊರ್ಪೆರು ಪನ್ಪುನದಾಲ ತೆರೆದಿಜ್ಜಿ. ಈ ದೇವತೆಲು ಸುಖ ಕೊರ್ಪೆರೆ. ಭಲೆ ರಾಜಾರಾಣಿ ಪ್ರಜೆಕ್ಲೆಗ್ ಸುಖ ಕೊರ್ಪೆರ. ಅಂಡ ಅಕ್ಲೆಲ್ಲ ಸಹ ಶಿವಬಾಬನೇ ಆ ರೀತಿ ಮಲ್ತುದರತ್ತೆ. ಆಯ್ನೆರ್ದವರ ಬಲಿಹಾರಿಲ ಬಾಬಾ ಆದುಲ್ಲೇರು. ಈ ದೇವತೆಲು ಕೇವಲ ರಾಜ್ಯಭಾರ ಮಲ್ಪೇರು. ಪ್ರಜೆಕುಲ್ಲ ಆದು ಬುಡ್ಪೇರು. ಅಂಡ ಮೊಕುಲು ಈರ್ನ ಕಲ್ಯಾಣೋಲ್ಲ ಮಲ್ಪುಜೇರು. ಒಂಚು ವೇಳೆ ಮಲ್ತೆರಡಲ ಸಹ ಅಲ್ಪ ಕಾಲುಗಾದು. ಇತ್ತೆ ಬಾಬಾ ತಮ್ಮ ಪರಿಚಯನು ಕೊರ್ಪೇರು. ನಿಕುಲು ಎನ್ನ ಲಿಂಗೋಗು ಪೂಜೆ ಮಲ್ತೊಂದುಲ್ಲರು. ಐಕ ಪರಮ ಆತ್ಮ ಪಂದು ಪನೊಂದಿತ್ತರು. ಪರಮಾತ್ಮಡ್ದು ಪರಮಾತ್ಮ ಆದು ಬುಡ್ಪೇರು. ಆಂಡ ಪರಮಾತ್ಮ ಎಂಚಿನ ಮಲ್ಪೇರು ಪಂದು ನಿಕ್ಲೆಗ್ ತೆರಿದಿಜ್ಜಿ. ಕೇವಲ ಆರು ಸರ್ವ್ಯಾಪಿ ನಾಮರೂಪಡ್ದು ಭಿನ್ನವಾದುಲ್ಲೇರು ಪಂದು ಪಣದು ಬುಡ್ಪೇರು. ಐದವರ ಆರ್ನ ಮಿತ್ತು ಪೇರುನು ಮೈಪೇರು. ಶೋಭೆಜ್ಜತೆ ಅರೆಗ್ಲ ಆಕಾರ ಉಂಡು. ಐನೆರ್ದವರನೇ ಪೂಜೆ ಮಲ್ಪೆರತ್ತೆ. ಅರೆಗ್ ನಿರಾಕಾರ ಆದುಲ್ಲೇರು ಪಂದು ಪನೆಯರೆ ಸಾಧ್ಯ ಇಜ್ಜಿ. ಪಂಡ ನಾಮರೂಪ ಇಜ್ಜಿ ಪಂದು ಪನೆಯರೆ ಸಾಧ್ಯ ಇಜ್ಜಿ. ಮನುಷ್ಯರು ನಿಕುಲೊಟ್ಟಿಗೆ ಮಸ್ತ್ ವಾದ ವಿವಾದ ಮಲ್ಪೇರು. ಬಾಬಾನ ಕೈತಲ್ಲ ವಾದನೆ ಮಲ್ಪೇರು. ವ್ಯರ್ಥವಾದ ತರೆನ ಹಾಲು ಮಲ್ತೊನೆರು. ಪ್ರಯೋಜನದಾಲ ಇಜ್ಜಿ. ಇಂದೆನ್ ತೆರಿಪವನಂಚು ನಿಕುಲು ಜೋಕುಲ್ನ ಕೆಲಸವಾದುಂಡು. ನಿಕ್ಲೆಗ್ ಗೊತ್ತುಂಡು ಎಂಕ್ಲೆನು ಬಾಬಾ ಏತು ಶ್ರೇಷ್ಠ ಆದು ಮಲ್ತುದೇರು. ಇಂದು ವಿದ್ಯೆಯೇ ಆದುಂಡು. ಮುಲ್ಪ ಬಾಬನೇ ಶಿಕ್ಷಕ ಆದು ಓದವೇರು. ನಿಕ್ಲು ಮನುಷ್ಯರದು ದೇವತೆಯರೇ ಓದೊಂದುಲ್ಲರು. ದೇವಿ ದೇವತೆಲು ಸತ್ಯಗೊಟ್ಟುಪ್ಪೇರು. ಕಲಿಯುಗೊಟ್ಟತ್ತು.
ಪವಿತ್ರ ದುಪ್ಪೆರೆ ರಾಮರಾಜ್ಯಲ ಸಹ ಇಜ್ಜಿ ದೇವಿ ದೇವತೆಲಿತ್ತೇರು 5 ಬೊಕ್ಕ ವಾಮ ಮಾರುಗೋಡು ಬಿದರ್ದು ಪೋಪೇರು. ಬಾಕಿ ಅಲ್ಪ ಎಂಚ ಚಿತ್ರವನ್ನು ತೊಜ್ಪದೇರೋ ಆ ರೀತಿಯಂತೂ ಇಜ್ಜಿ. ಜಗನ್ನಾಥಪುರಿಟ್ಲ ಅನಿಕುಲು ತೂಪರು ಕಪ್ಪು ಚಿತ್ರಲುಂಡು ಬಾಬಾ ತೆರಿಪೇರು ಮಾಯಜೀತ ಜಗಜೀತಾಲೆ ಇಂದೆಕ್ ಅಕ್ಲು ಜಗನ್ನಾಥ ಪಂಡು ಪುದರ್ನ ದೀತು ಬಿಡ್ತೇರು. ಮಿತ್ತು ಮಾತ ಹಾಲು ಚಿತ್ರವನ್ನು ತೊಜ್ಪದೇರು ದೇವತೆಲು ವಾಮ ಮಾರುಗೋಡು ಪೋವಿನೇರ್ದವರ ಕಪ್ಪಾದು ಬಿಡ್ತೇರು. ಆ ಚಿತ್ರದ ಪೂಜೆಯನ್ನು ಮಲ್ತೊಂದು ಉಪ್ಪೇರು ಮನುಷ್ಯರಿಗೆ ಎಂಚಿನಲ ಗೊತ್ತಿಜ್ಜಿ ಎಂಕ್ಲು ಏಪ ಪೂಜ್ಯ ಆದಿತ್ತ 84 ಜನ್ಮದ ಪರಿಚಯ ಏರ್ನ ಬುದ್ಧಿ ಇಡ್ಲ ಇಜ್ಜಿ. ಸುರುಕು ಪೂಜ್ಯ ಸತೋ ಪ್ರಧಾನರೇ 84 ಜನ್ಮನು ದೆತ್ತೊಂದು ತಮೋ ಪ್ರಧಾನ ಪೂಜಾರಿಯಾದ ಬಿಡ್ಪೇರು. ರಘುನಾಥ ಮಂದಿರೋಡ್ಲ ಕಪ್ಪು ಚಿತ್ರನು ತೊಜ್ಪದೇರು ಐತ ಅರ್ಥನು ತೆರಿಯೊಂದಿಜಿರು. ಇತ್ತೆ ನಿಕುಲು ಜೋಕ್ಲೆಗು ಬಾಬಾ ಕುಳಿದು ತೆರಿಪದು ಕೊರ್ಪೇರು. ನಿಕುಲು ಜ್ಞಾನ ಚಿತ್ತೆತ ಮಿತ್ತು ಕುಳಿದು ಪೊರ್ಲಾದುಲ್ಲರು ಕಾಮಚಿತ್ತೆತ ಮಿತ್ತು ಕುಳಿದು ಕಪ್ಪಾದು ಬಿಡ್ತಾರು. ದೇವತೆಲು ವಾಮ ಮಾರ್ಗೊಡು ಪೋದು ವಿಕಾರಿಯಾಯಿರು 5 ಬೊಕ್ಕಾಕಲ್ನ ಪುದರ್ನು ದೇವತೆಲು ಬಂದು ಪಣಿಯರು ಸಾಧ್ಯ ಇಜ್ಜಿ. ವಾಮ ಮಾರುಗೋಡು ಪೋಪು ನಿರ್ದವರನೆ ಕಪ್ಪಾದು ಬಿಡ್ಪಾರು. ಇಂದೆತ ಚಿನ್ನೆಲ್ಲ ತೊಜ್ಪದೇರು ಕೃಷ್ಣೆ ರಾಮ ಬೊಕ್ಕ ಶಿವನ್ಲ ಕೂಡ ಕಪ್ಪಾದು ಮಲ್ತು ಬಿಡ್ತೇರು. ಆಂಡ ನಿಕುಲು ಜೋಕ್ಲೆ ತೆರಿದನು ಶಿವಬಾಬಾ ಅಂತೂ ಏಪಲ ಕಪ್ಪಾದು ಉಪ್ಪುಜೇರು ಆರಂತೂ ವಜ್ರವಾದುಲ್ಲೇರು. ನಿಕ್ಲೆಲ್ಲ ಸಹ ವಜ್ರ ಸಮಾನ ಆದು ಮಲ್ಪೇರು ಆರಂತೂ ಏಪಲ ಕಪ್ಪಾದು ಉಪ್ಪುಜೇರು. 5ದವರ ಅರೇನು ದಯಗೆ ಕಪ್ಪು ಮಲ್ತು ಬಿಡ್ತೇರು. ಏರೋ ಕಪ್ಪಾದುಪ್ಪು ನಕಲು ಶಿವಲಿಂಗನು ಸಹ ಕಪ್ಪಾದು ಮಲ್ತದು ಪೋಡು. ಶಿವಬಾಬಾ ತೆರಿಪವೇರು ಯಾಂದಾನೆ ದೋಷ ಮಲ್ತದೆ ಏನನ್ನು ಕಪ್ಪಾದು ತೊಜ್ಪದು ಬಿಡ್ತೇರು. ಯಾನಂತೂ ಮಾತೇನಲ್ಲ ಪೊರ್ಲಾದು ಮಲ್ಪೆರೆ ಬರ್ಪೆ. ಯಾನಂತೂ ಸದಾ ಪೊರ್ಲಾದುಲ್ಲೆ ಮನುಷ್ಯರನ ಬುದ್ಧಿ ಈ ರೀತಿಯಾದ ಬಿಡ್ತುಂಡು ಎಂಚಿನಲ್ಲ ತೆರಿಯುಣ್ಣನೆ ಇಜ್ಜಿ. ಶಿವಬಾಬಾ ಮಾತೇನಲ್ಲ ವಜ್ರಾದು ಮಲ್ಪನಾರಾದುಲ್ಲೇರು ತೆರಿಪವೇರು ಯಾನಂತೂ ಸದಾ ಪೊರ್ಲುದ ಯಾತ್ರಿಕ ಆದುಲ್ಲೆ ಯಾಂದಾದ ಮಲ್ತೆ ಏನಲ್ಲ ಕಪ್ಪಾದು ಮಲ್ತು ಬಿಡ್ತೇರು. ಇತ್ತೆ ಶ್ರೇಷ್ಠ ಪದವಿನು ಪಡೆಯರಗಾದು ನಿಕುಲು ಪೊರ್ಲುದಕ್ಲಾದು ಪೊಡಪು ಪಂಡ ಪಾವನಾದು ಪೊಡು ಶ್ರೇಷ್ಠ ಪದವಿನ ಎಂಚ ಪಡೆಪುನಿ ಐನಂತೂ ಬಾಬಾ ತೆರಿಪದೇರು ಫಾಲೋ ಫಾದರ್ ಬಾಬಾನ ಅನುಸರಣೆ ಮಲ್ಪಲೆ ಎಂಚ ಬ್ರಹ್ಮ ಬಾಬಾ ಮಾತನಲ ಬಾಬಾಗ ಅರ್ಪಣೆ ಮಲ್ತು ಬಿಡಿಯರು. ತುಲೆ ಎಂಚ ಸರ್ವಸ್ವನ್ಲ ಕೊಡ್ದು ಬಿಡಿಯರು. ಭಲೆ ಸಾಧಾರಣ ಆದಿತ್ಯರು ಮಸ್ತ್ ಬಡವೆರ್ಲ ಹತ್ತು ಮಸ್ತ್ ಸಾಹುಕರ್ಲೆಲ್ಲ ಹತ್ತು. ಬಾಬಾ ಇತ್ತಲ ತೆರಿಪವೇರು ನಿಕಲ್ನ ಆಹಾರ ಪಾನೀಯ ಮಧ್ಯಮ ಸ್ಥಿತಿತವು ಪಂಡ ಸಾಧಾರಣವಾದ ಪೊಡು ಮಸ್ತ್ ಉನ್ನತಲ ಹತ್ತು ಮಸ್ತ್ ಕನಿಷ್ಠಲ ಹತ್ತು. ಬಾಬಾನೆ ಮಾತ ಶಿಕ್ಷಣ ಕೊರ್ಪೇರು ಬೇರು ಸಾಧಾರಣವಾದಿ ತೋಜುವೇರು. ಐನರ್ದವರ ಮನುಷ್ಯರು ನಿಕ್ಲಿನ ಕೇನುವೇರು ಭಗವಂತೆ ಒಲ್ಪೊಲ್ಲೇರು ತೆರಿಪಲೆ ಅರೆ ಆತ್ಮ ಬಿಂದುವಾದುಂಡು ಐನು ತೂಪಡ್ದಾನೆ ಇಂದು ಅಂತೂ ತೆರಿದುಂಡು ಸ್ಥೂಲ ಕಣ್ಣರ್ದು ಆತ್ಮನು ತೀಯರ ಸಾಧ್ಯ ಇಜ್ಜಿ ಭಗವಂತೇನೆ ಓದವೇರು ಬಂದು ನಿಕ್ಲು ಪನ್ಪರು. 5ದವರ ಅವಶ್ಯವಾದ ಶರೀರಧಾರಿಯಾದು ಪೋಡು ನಿರಾಕಾರೆ ಎಂಚ ಓದವಿರು ಬಂದು ಕೇನುವಿರು. ದೇಪಂಡ ಮನುಷ್ಯರಿಗಂತೂ ಎಂಚಿನಲ್ಲ ತೆರಿದಿಜಿ ಎಂಚ ನಿಕುಲು ಆತ್ಮ ಆದುಲ್ಲರು ಶರೀರದ್ದು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲರು ಆತ್ಮನೇ ಪಾತ್ರನ ಅಭಿನಯ ಮಲ್ಪುಂಡು. ಆತ್ಮನೇ ಶರೀರದ ಮೂಲಕ ಪಾತಿರುಂಡು ಆತ್ಮ ವಾಚವಾದುಂಡು. ಅಂಡ ಆತ್ಮ ವಾಚ ಪನ್ಪುನವು ಶೋಭಿಸೂಜಿ ಆತ್ಮ ವಾನಪ್ರಸ್ಥ ವಾನಿರ್ದು ದೂರ ಉಂಡು. ಅವು ಪಾತೆರೊಡು ಪಂಡ ಶರೀರೊಡ್ದೇ ಪಾತೆರೊಡ ಕೇವಲ ಆತ್ಮನೇ ವಾನಿರ್ದು ದೂರಾಪುಂಡು ಪಂಡ ಶಬ್ದರ್ದು ದೂರಾಪುಂಡು. ವಾನಿರ್ದು ಬರಡು ಪಂದಿತ್ತಂದ ಐಕ್ ಶರೀರ ಅವಶ್ಯವಾದ ಬೋಡು. ಬಾಬಾ ಜ್ಞಾನಸಾಗರ ಆದುಲ್ಲೇರು 5ದವರ ಅವಶ್ಯವಾದ ಏರ್ನ ಶರೀರನಂದಲ ಆಧಾರವಾದದ್ದು ತೊನು ಇರುತ್ತೆ. ಐಕ್ ರಾಘವ ಪಂದು ಪನೊಡಾಪುನು ಇಜ್ಜಿ ಪಂದಿತ್ತಂದ ಅಕುಲು ಎಂಚ ತೆರಿಪವನಿ ಬಾಬಾ ಪತಿ ತೆರೆದು ಪಾವನರೆಗಾದು ಶಿಕ್ಷಣ ಕೊರ್ಪೆರು. ಇಂದಿಟ್ಟು ಪ್ರೇರಣೆದ ಪಾತೆರಜ್ಜಿ ಇಂದು ಜ್ಞಾನದ ಪಾತೆರಾದುಂಡು. ಆರು ಎಂಚ ಬರ್ಪೇರು ಏರ್ನ ಶರೀರ ಬರ್ಪೇರು ಬರ್ಪುನಂತೂ ಅವಶ್ಯವಾದ ಮನುಷ್ಯರಡೆ ಐನರ್ದವರವ ಮನುಷ್ಯರಡ ಬರ್ಪೇರು. ಇಂದು ನಿಖಲ್ನ ವಿನಃ ಈರೆಗ್ಲ ತೆರಿಜ್ಜಿ ಸ್ವಯಂ ರಚಯಿತ ಬಾಬನೇ ತಮ್ಮ ಪರಿಚಯ ತೆರಿಪೇರು. ಯಾನ ಎಂಚ ಬೊಕ್ಕ ವಾ ರಥೊಟ್ಟು ಬರ್ಪೆ ಎನ್ನ ರಥ ಒವ್ವು ಆದುಂಡು ಪಂದು ಚೋಕ್ಲು ತೆರಿಯೊಂದೇರು. ಮನುಷ್ಯರು ಇಂದಿಟ್ಟು ಮಸ್ತ್ ಗೊಂದಲಗೊಳಗಾದುಲ್ಲಿರು ವಾ ಒವ್ವೋ ರಥನೋ ತ್ವಜಿಪದು ಬಿಡ್ತೇರು. ಪ್ರಾಣಿಲಂತೂ ಬಾಬಾ ಬರ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪೇರು ಯಾನು ವಾ ಮನುಷ್ಯರು ಬರ್ಪೆ ಬಂದು ತೆರಿಯುಂಡ್ರೆ ಆಪುಜಿ. ಬಾಬಾ ತೆರಿಪೇರು ಯಾನು ವಾ ಮನುಷ್ಯಡ ಬರ್ಪೆ ಬಂದು ತೆರಿಯುಂಡ್ರೆ ಆಪುಜಿ. ಬರ್ಪುಲ್ನ ಸಹ ಭಾರತೊಡೆ ಭಾರತವಾಸಿಡ್ಲ ಏರ್ನ ಶರೀಡು ಬರ್ಪೆ ರಾಷ್ಟ್ರಪತಿ ಅತ್ತಂಡ ಸಾಧು ಮಹಾತ್ಮೇರ್ನ ರಥೊಟ್ಟು ಬರ್ಪೆನೆ ಅತ್ತಂಡ ಪವಿತ್ರ ರಥೊಟ್ಟೆ ಬರೋಡು ಪಂದು ಇಜ್ಜಿದೆ ಪಂಡ ಇಂದು ಅಂತೂ ರಾವಣ ರಾಜ್ಯವಾದುಂಡು. ದೂರ ದೇಶಡು ಪುನಕಲು ಪರದೇಶಡು ಬರ್ತೇರು ಬಂದು ಗಾಯನ ಉಂಡು. ಇಂದು ಸಹ ಜೋಕ್ಲೆಗೆ ತೆರಿದಿಂಡು ಭಾರತ ಅವಿನಾಶಿ ಖಂಡವಾದುಂಡು.
ಏಪಲಿಂದ ಇತ್ತ ವಿನಾಶ ಅಪುಜಿ ಅವಿನಾಶಿ ಭಾರತ ಕಂಡೊಡೆ ಬರ್ಪೇರು ಏರ್ನ ಶರೀರುಡು ಬರ್ಪೇರು ಪನ್ಪುನೇನು ಆರೆ ತೆರಿಪೋಯರು ತೇರ್ಲ ತೆರಿಪೋಜಿರು ನಿಖಲೆಗ್ಲ ಗೊತ್ತುಂಡು ಬಾಬಾ ಹೂವಿ ಸಾಧು ಮಹಾತ್ಮ್ಯರುಟ್ಲ ಸಹ ಬರ್ರೆ ಸಾಧ್ಯಚ್ಚಿ ದೇಪಂಡಾರು ಅಕುಲು ಹಠಯೋಗಿಲು ನಿವೃತ್ತಿ ಮಾರ್ಗದಕ್ಲಾದುಲ್ಲೇರು ಬಾಕಿ ಭಾರತವಾಸಿ ಭಕ್ತರು ಒರಿಯರು ಭಕ್ತಿದ ಫಲನ್ ಕೊರ್ರೆ ಭಗವಂತನೇ ಬರಡಾಪುಂಡು ಭಾರತಡು ಭಕ್ತರಂತೂ ಮಸ್ತ್ ಜನೊಲ್ಲೇರು ಮೊಕ್ಕಲು ಮಸ್ತ್ ಮಲ್ಲ ಭಕ್ತರಾದುಲ್ಲೇರು ಮೊಕ್ಲೆಡ ಬರುಡು ಬಂದು ಪನ್ಪೇರು ಆಂಡ ಈ ರೀತಿ ಮಸ್ತ್ ಜನ ಭಕ್ತರಾದು ಬಿಡ್ಪೇರು ಎಲ್ಲ ಎರೆಗಾಂಡಲ ವೈರಾಗ್ಯ ಬತ್ತಂಡ ಭಕ್ತರಾದು ಬಿಡ್ಪೇರು ಅಕ್ಲು ಈ ಜನ್ಮದ ಭಕ್ತರಾದುಲ್ಲೇರತ್ತೆ ಅಂಚಿನಕ್ಲೆಡ ಬರ್ಪುಜೀರು ಏರು ಸುರುಸುರುಕು ಭಕ್ತಿನ ಶುರು ಮಲ್ಪೇರೋ ಅಕ್ರಡೆ ಯಾನ್ ಬರ್ಪೆ ದ್ವಾಪರೊಡ್ದು ಪತ್ತದು ಭಕ್ತಿ ಶುರು ಆದುಂಡು ಇಂದೆತ್ತ ಲೆಕ್ಕೊನ್ಲ ಸಹ ಏರ್ಲ ತೆರಿಯೋಂಡ್ರೆ ಸಾಧ್ಯಜ್ಜಿ ಏತು ಗುಪ್ತ ಪಾತೆರಾದುಂಡು ಏರು ಸುರುಸುರುಕು ಭಕ್ತಿನ ಶುರು ಮಲ್ಪೇರು ಏರು ನಂಬರ್ ವಾರ್ ಪೂಜ್ಯ ಆದುಲ್ಲೇರು ಏರು ಪೂಜಾರಿ ಆದುಪ್ಪೇರೋ ಅಕ್ಲಡೆನೆ ಯಾನ್ ಬರ್ಪೆ ಭಗವಂತನೇ ಪನ್ಪೇರು ಈ ರಥನೆ ಪಂಡ ಬ್ರಹ್ಮನ ರಥನೆ ಸುರುತ್ತ ನಂಬರ್ಡು ಪೋಪೇರು ಕೂಡ 84 ಜನ್ಮಲ್ಲ ಬೇರೆ ದೇತೋನೇರು ಯಾನು ಬೇರ್ನ ಮಸ್ತ್ ಜನ್ಮದ ಅಂತಿಮ ಜನ್ಮಡ್ಲ ಅಂತಿಮಡು ಪ್ರವೇಶ ಮಲ್ಪೆ ಬೇರೆ ನಂಬರ್ 1 ರಾಜ ಆದ ಪೊಡು ಬೇರೆ ಮಸ್ತ್ ಭಕ್ತಿ ಮಲ್ತದೇರು ಐದವರ ಭಕ್ತಿದ ಫಲಲ ಬೇರೆಗೆ ತಿಕ್ಕೊಂಡು ಬಾಬಾ ಜೋಕ್ಲಿಗೆ ತೊಚ್ಚಿಪೋಯರು ತೂಲೆ ಈ ಬ್ರಹ್ಮಲ ಎನ್ನ ಮಿತ್ತು ಎಂಚ ಬಲಿಹಾರಿ ಆಯಿರು ಮಾತೆಲ್ಲ ಕೊರ್ದು ಬಿಡಿಯರು ಈ ತೊಂಜಿ ಜನ ಜೋಕ್ಲಿಗೆ ಕಲ್ಪೆರೆಗಾದು ಕಾಸಲ ಬೋಡು ಈಶ್ವರನ ವಜ್ರ ರಚನೆ ಮಲ್ತದುಂಡು ಈಶ್ವರನ ಯಜ್ಞ ರಚನೆ ಮಲ್ತದುಂಡು ಖುದ ಬೆರಡ ಕುಳಿದು ರುದ್ರ ಜ್ಞಾನ ಯಜ್ಞನ್ ರಚನೆ ಮಲ್ಪೇರು ಇಂದಕ್ಕೆ ವಿದ್ಯೆ ಬಂದು ಪನೋಡಾಪುಂಡು ಮುಲ್ಪ ರುದ್ರ ಶಿವ ಬಾಬಾ ಏರು ಜ್ಞಾನ ಸಾಗರ ಆದುಲ್ಲೇರು ವಾರೆ ಜ್ಞಾನನು ಕೊರ್ರೆಗಾದು ಯಜ್ಞನ್ ರಚನೆ ಮಲ್ತದೇರು ಈ ಅಕ್ಷರಳ ಸಂಪೂರ್ಣ ಸರಿಯಾದುಂಡು ರಾಜಸ್ವ ರಾಜ್ಯನು ಪಡೆಯರೆಗಾದು ಯಜ್ಞವಾದುಂಡು ಇಂದಕ್ಕೆ ಯಜ್ಞ ಬಂದು ದಯಗ ಪನ್ಪೇರು ಯಜ್ಞೋಡಂತೂ ಅಕುಲು ಆಹುತಿ ಮಲ್ಪೇರು ನಿಕ್ಲಂತೂ ಓದುವರು ಎಂಚಿನ ಆಹುತಿ ಮಲ್ಪರು ನಿಕ್ಲೆ ಗೊತ್ತುಂಡು ಎಂಕುಲು ಓದುದು ಬುದ್ಧಿವಂತರಾದುಲ್ಲ 5 ಒಕ್ಕ ಇಡೀ ಪ್ರಪಂಚನೇ ಯಜ್ಞೋಡು ಸ್ವಾಹ ಆದು ಬಿಡ್ಪುಂಡು ಯಜ್ಞೋಡ್ಲ ಸಹ ಕಡೇಟು ಎಂಚಿನ ಮಾತ ಸಾಮಗ್ರಿಯುಂಡು ಅವು ಮಾತಲ ಪಾಡ್ದು ಬಿಡ್ಪೇರು ನಿಖಲು ಜೋಕುಲಿತ್ತೆ ತೆರಿಯೊಂದಾರು ಎಂಕುಲಿಗೆ ಬಾಬಾ ಓದವಂದುಲ್ಲೇರು ಬಾಬಾ ಮಸ್ತ್ ಸಾಧಾರಣವಾದುಲ್ಲೇರು ಮನುಷ್ಯರಿಗೆ ದಾದ ಗೊತ್ತು ಆ ಮಲ್ಲ ವ್ಯಕ್ತಿಲೆಗ್ ಮಸ್ತ್ ಮಹಿಮೆ ಆಪುಂಡು ಬಾಬಾ ಅಂತೂ ಮಸ್ತ್ ಸಾಧಾರಣ ಸರಳ ರೀತಿಡು ಕುಳ್ದೇರು ಇಂದು ಮನುಷ್ಯರಿಗೆ ಎಂಚ ತೆರಿಯುಂಡು ಈ ದಾದರಂತೂ ವಜ್ರ ವ್ಯಾಪಾರಿ ಆದಿತ್ಯರು ಒವ್ವೆ ಶಕ್ತಿ ಕಣ್ಣಿಗೆ ತೋಜುಜಿ ಕೇವಲ ಬೇರೆನು ಪಂಡ ಬ್ರಹ್ಮಬಾನು ತೂದು ಈತನಂತೂ ಪನ್ಪೇರು ಬೇರಡ ಎಂಚಿನ ಶಕ್ತಿ ಉಂಡು ಬೇರಡ ಸರ್ವಶಕ್ತಿವಂತ ಬಾಬು ಉಲ್ಲೇರು ಪನ್ಪೇನ ತೆರೆಯುದಿಜೇರು ಬೇರಡ ಶಕ್ತಿ ಅಂತೂ ಉಂಡು ಆ ಶಕ್ತಿ ಉಲ್ಪೊಡ್ದು ಬರ್ತನು ಬಾಬಾ ಪ್ರವೇಶ ಮಲ್ತಿದೇರತ್ತೆ ಆರ್ನ ಖಜಾನೆಯನ್ನು ಪಕ್ಕಡೆ ಕೊರ್ದು ಬಿಡ್ಪೇರೆ ನಿಗುಲು ಯೋಗ ಬಲರ್ದು ಖಜಾನೆಯನ್ನು ಪಡೆಪರು ಆರಂತೂ ಸರ್ವಶಕ್ತಿವಂತ ಆದುಲ್ಲೇರು ಆರ್ನ ಶಕ್ತಿ ಒಲ್ಪಲ ಪಿದರ್ದು ಪೋಪುಜಿ ಪರಮಾತ್ಮನು ಸರ್ವಶಕ್ತಿವಂತೆ ಬಂದು ದಯಗ ಗಾಯನ ಮಲ್ಪೊಡಾಪುನು ಪನ್ಪುನೇನು ಸಹ ಏರ್ಲ ತೆರಿಯೊಂದಿಜೇರು ಬಾಬಾ ಬತ್ತದು ಮಾತ ಪಾತ್ರನು ತೆರಿಪೇರು ಯಾನ ಏರಡ ಪ್ರವೇಶ ಮಲ್ಪೆನೋ ಆಕ್ಲೆಡಂತೂ ಪೂರ್ಣ ಪಾಪ ಪತ್ತದುಂಡು ಪರತು ದೇಹ ಪರತು ಶರೀರ ಬೆರ್ನ ಮಸ್ತ್ ಜನ್ಮದ ಅಂತ್ಯಡು ಬರ್ಪೆ ಆತ್ಮಡುವ ತುಕ್ಕು ಪತ್ತದುಂಡು ಐನು ಏರ್ಲ ಅದೆತೊಂಡ್ರೆ ಸಾಧ್ಯಜ್ಜಿ ಪಾಪನು ತೆಪ್ಪುನಕುಲು ಒರಿಯೆ ಸದ್ಗುರು ಆದುಲ್ಲೇರು ಆರು ಸದಾ ಪಾವನ ಆದುಲ್ಲೇರು ಇಂದೆರು ನಿಕುಲು ತೆರಿಯೊಂದಾರು ಇನ್ನು ಮಾತೆಲ್ಲ ಬುದ್ಧಿಡು ದೀವನ್ರೆ ಸಮಯಲ ಬೋಡು ನಿಕುಲು ಜೋಕ್ಲಿಗೆ ಬಾಬಾ ಮಾತೆಲ್ಲ ವಿಲ್ಲು ಮಲ್ತು ಬಿಡ್ತೇರು ಬಾಬಾ ಜ್ಞಾನದ ಸಾಗರ ಶಾಂತಿದ ಸಾಗರ ಆದುಲ್ಲೇರು ಬರ್ಪುನವು ಪರತು ಪ್ರಪಂಚಡು ಏರು ವಜ್ರ ಸಮಾನ ಆದುಲ್ಲೇರು 5 ಒಕ್ಕ ಕವಡೆದ ಸಮಾನ ಆಯ್ರು ಅಕ್ಲೆಡ ಪ್ರವೇಶ ಮಲ್ಪೇರು ಅಕುಲು ಭಲೆ ಈ ಸಮಯಡು ಕೋಟ್ಯಾಧಿಪತಿ ಆದುಪ್ಪು ಅಂಡ ಅಲ್ಪಕಾಲಗಾದು ಮಾತೆರ್ನಲ ಸಮಾಪ್ತಿ ಆದು ಬಿಡ್ಪುಂಡು ಮೌಲ್ಯವಂತರಂತೂ ನಿಕುಲಾದುಲ್ಲಾರು ಇತ್ತೆ ನಿಕುಲು ವಿದ್ಯಾರ್ಥಿ ಆದುಲ್ಲಾರು ಮೊಕುಲ ವಿದ್ಯಾರ್ಥಿ ಆದುಲ್ಲೇರು ಮೇರು ಮಸ್ತ್ ಜನ್ಮದ ಅಂತ್ಯಡುಲ್ಲೇರು ಮೇರ್ನ ಆತ್ಮಡು ಪಾಪ ಪತ್ತದುಂಡು ಏರು ಮಸ್ತ್ ಎಡ್ಡೆ ಓದುವೆರೋ ಅಕ್ಲೆಡೆನೆ ಪಾಪ ಜಾಸ್ತಿ ಪತ್ತುಂಡು ಅಕುಲೆ ಮಾತೆರ್ದಲ ಹೆಚ್ಚಿನ ಪತಿತ ಆದುಲ್ಲೇರು ಕೂಡ ಆರೆ ಪಾವನ ಆದು ಪೊಡಾಪುಂಡು ಈ ನಾಟಕ ಮಲ್ತದುಂಡು ಬಾಬಾ ಅಂತೂ ಸತ್ಯವೈನ ಪಾತ್ರನು ತೆರಿಪೇರು ಬಾಬಾ ಸತ್ಯವಾದುಲ್ಲೇರು ಆರ ಏಪಲ ಅಸತ್ಯನು ಪನ್ಪುಜಿರು ಇನ್ನು ಮಾತ ಪಾತ್ರನು ಮನುಷ್ಯರು ತೆರಿಯುಂಡ್ರೆ ಸಾಧ್ಯ ನಿಕುಲು ಜೋಕುಲ ವಿನಃ ಮನುಷ್ಯರಿಗೆ ಎಂಚ ತೆರಿಯುಂಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ
ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶ್ರೇಷ್ಠ ಪದವಿ ಪಡೆಯರೆ ಬಾಬನ ಪೂರ್ಣ ಅನುಸರಣೆ ಮಲ್ಪೊಡಾಪುಂಡು ಮಾತೆಲ್ಲ ಬಾಬಾಗ ಅರ್ಪಣೆ ಮಲ್ತದು ಟ್ರಸ್ಟಿ ಅದು ಮಾತೆಲ್ಲ ಸಂಭಾಲನೆ ಮಲ್ಪೊಡು ಪೂರ್ಣ ಬಲಿಹಾರಿ ಆದುಪ್ಪೊಡಾಪುಂಡು ಆಹಾರ ಪಾನೀಯ ಚಲನ ವಲನ ಸಾಧಾರಣವಾದುಪ್ಪೊಡು ಮಸ್ತ್ ಉನ್ನತ ಮಟ್ಟದಲ ಆಯರಬಲ್ಲಿ ಕನಿಷ್ಠ ಮಟ್ಟದಲ ಆಯರಬಲ್ಲಿ ರಡ್ ಬಾಬವ ಸುಖ ಶಾಂತಿ ಜ್ಞಾನದ ಖಜಾನೆಯನ್ನು ಬೆಲ್ ಮಲ್ತದಿರೋ ಐನು ಬೇತಕಲು ಕೊರಡಾಪುನು ಬೇತಕ್ಲೆಗ್ಲ ಕೊರಡಾಪುನು ಕಲ್ಯಾಣಕಾರಿ ಆದುಪ್ಪೊಡಾಪುನು ವರದಾನ ಪವಿತ್ರತೆದ ಗುಹ್ಯತೆಯನ್ನು ತೇರಿದು ಸುಖ ಶಾಂತಿ ಸಂಪನ್ನ ಅಪನಂಚಿನ ಮಹಾನಾತ್ಮ ಭವ ಪವಿತ್ರತೆದ ಶಕ್ತಿದ ಮಹಾನತೆಯನ್ನು ತೇರಿದು ಪವಿತ್ರ ಪಂಡ ಪೂಜ್ಯ ದೇವಾತ್ಮೀಯರು ಇತ್ತೇನೆ ಅವಲಿ ಅಂತ್ಯುಡು ಆಪೆ ಪಂದತ್ತು ಮುಲ್ಪ ಮಸ್ತ್ ಕಾಲೊಡ್ದು ಜಮ ಮಲ್ತೊಂದಿನಂಚಿನ ಶಕ್ತಿ ಅಂತ್ಯುಡು ಕೆಲಸಕ್ಕೆ ಬರ್ಪುನು ಪವಿತ್ರ ಆದುಪ್ಪನವು ಎಂಚಿನಲ ಸಾಧಾರಣ ಪಾತ್ರತ್ತು ಬ್ರಹ್ಮಚಾರಿ ಆದಿತ್ತರಡ ಪವಿತ್ರ ಆದ ಬುಡ್ತೆ ಪಂದು ತೆರಿವು ನೀರು ಅಂಡ ಪವಿತ್ರತೆ ಜನನಿಯಾದುಂಡು ಸಂಕಲ್ಪದಾವಡು ವೃತ್ತಿರ್ದಾವಡು ವಾಯುಮಂಡಲೊಡ್ದು ವಾನಿರ್ದು ಸಂಪರ್ಕರ್ದು ಸುಖ ಶಾಂತಿದ ಜನನಿಯಾವಡು ಮೊಕ್ಲೆಗು ಪನೋಡು ಮಹಾನಾತ್ಮ ಸ್ಲೋಗನ್ ಶ್ರೇಷ್ಠ ಸ್ಥಿತಿ ಸ್ಥಿತಾಲೆ ಸರ್ವ ಆತ್ಮರೆಗ್ ದಯಾದೃಷ್ಟಿ ಕೊರ್ಲೆ ವೈಬ್ರೇಷನ್ ಪಟ್ಟಲೆ ಓಂ ಶಾಂತಿ.